ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಾತೆರ್ಲ ಇಂಚಲ್ಲರ್ ಯಾನ್ ಸೌಖ್ಯಲ್ಲೆ ಪನದು ಇನಿತೊಂಜಿ ವ್ಲಾಗ್ನ್ ಸುರು ಮಲ್ತೊಂದುಲ್ಲೆ. ಇನಿ ಯಾನ್ ಕಾಂಡೆಡ್ದಿಂಚಿ ವ್ಲಾಗ್ ಸುರು ಮಲ್ತೊಂದುಲ್ಲೆ. ಅಂಚ ಇನಿತೊಂಜಿ ವ್ಲಾಗ್ ಫುಲ್ ತೂಲಿ ಸಪೋರ್ಟ್ ಮಲ್ಪಲೆ. ಅಂಚ ಇನಿ ಒಂಥರ ಸ್ಪೆಷಲ್ ವ್ಲಾಗ್ ಇಂದೆ ಪನೊಲಿ. ಪಿದೈಡ್ ಸೂರ್ಯದೇವೆರ್ ಬೈದೆರ್. ಅಂಚ ಒಂತೆ ನೇಚರ್ ದೊಟ್ಟುಗು ಒಂಜಿ ಎಲ್ಲೆ ವ್ಲಾಗ್ ಮಲ್ತೆ. ಅಂಚ ಕಾಂಡೆ ಯಾನ್ ಲಕ್ಕಿನಾಲ್ ನುಪ್ಪುಗು ಅರಿ ನಮ್ಮ ಈ ಇನಿಯಾನ್ ಕುಕ್ಕರ್ ದೀನಿ ನುಪ್ಪು. ಅಂಚ ತಿಂಡಿ ಚಪಾತಿ ಮಲ್ಪರೆಗಿಂದು ಲಾಯ್ಕ್ ಮಲ್ತದು ಪೂಜೆಂಕುದು ದೀತೆ. ಒಂಜಿ 5 ನಿಮಿಷ ಅಂಚನೆ ಬುಡ್ಪೆ ಸಾಫ್ಟ್ ಆಪುಂಡು. ಅದಗ ಕೈಪು ಮಲ್ಪರೆಗಿನಿ ಕಾಂಡೆ ಕೈಪುಲ ಇನಿ ಕಾಂಡೆನೆ ತಯಾರಿ ಮಲ್ತೊಂದುಲ್ಲೆ. ಕಡ್ಲೆ ನಂದಿತ್ತೆ ಕೋಡೆ ಬೊಲ್ದು ಕಡ್ಲೆ ಕಪ್ಪು ಕಡ್ಲೆ ಬೊಕ ಅಮ್ಮ ಮಡಿಕಿ ಅವು ಪೂರ ಕನದಿತ್ತೆರ್. ಈ ದ್ವಿದಳ ಧಾನ್ಯಲೆನ್ ತುಂಬೊಂದು ಬೈದೆರ್ ಅಮ್ಮಣಿ ಬರ್ನಗ ಜೋಕ್ಲೆ ಮಲ್ತು ಕೊರ್ಲ ಪಂದ್. ಅಂಚ ಸಾನ್ನಿಧ್ಯ ಇಷ್ಟ ಪಡ್ದು ತಿನ್ಪುಲ ಆಂಡ ಧ್ರುವಿ ತಿನ್ಪುಜಿ. ಆಂಡಲ ಯಾನ್ ಇನಿ ಅವೆನ್ ಬೇಯ್ಪರೆಗ್ ದೀತೆ. ಬೊಕ ಐಕ್ ಮಿಕ್ಸ್ ಆದ್ ಬಟಾಟೆ ಬೊಕ ಮೂಲಂಗಿ ಪಾಡೊಡು ಒಂಜಿ ಕರಿ ತಲ್ಕ ಮಲ್ಪುಗ ಪಂದ್. ಅಂಚ ಇನಿ ಕಾಂಡೆ ತಿಂಡಿ ನುಪ್ಪು ಕೈಪು ಪಂದ್ ಇನಿ ಒಂಚೂರು ಬಿಜಿ ಆದ್ ಪೋಂಡು ಕಾಂಡೆದ ರುಟೀನ್. ಯಾನ್ ಏಪಲ ದುಮ್ನಾನಿ ದಿಕ್ಕೆಳ್ ನುಪ್ಪು ಮಲ್ಪುವೆ. ಅಂಚ ಕೋಡೆ ಬಯ್ಯಡ್ ವೈಟ್ ರೈಸ್ ಮಲ್ಪರೆಗಾತ್ರ ಅದು ಇನಿ ಕಾಂಡೆ ಕುಕ್ಕರ್ಡೆ ಈ ಒಂಜಿ ಉರ್ಪೆಲರಿ ದೀಯೆ. ಅಂಚ ಅದು ಇತ್ತೆ ಮಾತ ಚಪಾತಿಲೇನ್ ಮಾತ ಲಾಟೊಂದುಲ್ಲೆ. ಎನ್ನ ಚಪಾತಿ ದಾಲ ಆತ್ ಲಾಯ್ಕ್ ಬರ್ಪುಜಿ ರೌಂಡ್ ಆದ್. ಅಂಚ ರೌಂಡ್ ಆದ್ ಮಲ್ಪರೆಗ್ಲ ಸರಿಯಾದ್ ಬರ್ಪುಜಿ. ಅಂಡ ಇತ್ತೆ ಚಪಾತಿ ತಿನ್ಪಿಲಕ ಮಲ್ಪುವೆ. ದುಂಬು ಲಾಟರೆಗ್ಲ ಬರೊಂದಿತ್ತುಜಿ. ಅಂಚ ಇತ್ತೆ ಮಲ್ತು ಮಲ್ತು ಅಭ್ಯಾಸ ಆಂಡ್. ಅಂಚ ಚಪಾತಿಗೆ ಯಾನ್ ಇಲ್ಲಡೆ ಮಲ್ದಿನ ಅಂಚಿನ ತುಪ್ಪ ಉಂಡು ತಲೆ ಅವೆನ್ ಪಾಡ್ದೆ. ಇಲ್ಲಡೆ ಪ್ರಿಪೇರ್ ಮಲ್ದಿನಿ ತುಪ್ಪ ಇತ್ತು ಶೋಕು ಬೈದಂತುಲೆ ಗೋಲ್ಡ್ ಗೋಲ್ಡ್ ಆದ್. ಅಂಚ ಅಂಗಡಿಡ್ದು ಕನಪಿನೇಕ್ ಇಲ್ಲಡೆ ನಮ್ಮ ಮಲ್ತಂಡ ಒಂಜಿ ನೆಯಿ ಪರಿಮಳಲ. ಅಂಚ ಕಾಂಡದಂತರ ಬಿಸಿ ಲೈಫ್. ಮೂಲಂಗಿನ ಮಾತ ಕಟ್ ಮಲ್ತದು ಮೂಲಂಗಿ ಬಟಾಟೆ ಪೂರ ತರಕಾರಿ ಒಟ್ಟುಗು ಬೇರ್ ದೀವರುಂಡು. ಅಂಚ ಜೋಕುಲ್ಲ ರೆಡಿ ಆವೊಂದುಲ್ಲೆರ್. ಜೋಕುಲೆಗ್ ಚಪಾತಿ ಮಲ್ತದು ಕೊರಿಯ ತಿಂಡಿ ತಿನೊಂದುಲ್ಲೆರ್. ಅಂಚ ಇತ್ತೆ ನಮ್ಮ ಕಡ್ಲೆಲ ಪೂರ ಬೇಯ್ತುಂಡು. ಇತ್ತೆ ಅರೆಪುನ್ ಮಾತ ಕಡೆದಿನ ಪೂರ ಐಕ್ ಪಾಡ್ಯೆ. ಅಂಚ ಕೈಪುಲ ಆಂಡ್ ಪೂರ ರೆಡಿ ಮಲ್ತದ ಆದ್ ಜೋಕುಲೆನ ಯಾನ್ಲ ಮೇರ್ಲ ತಿಂಡಿ ತಿಂಡ ಕುಲ್ಲಿಯ. ಅಂಚ ಚಪಾತಿಗ್ ಈ ಒಂಜಿ ಕರಿ ಮಲ್ತಿನಲ್ಲ ಎಡ್ಡೆ ಆಂಡ್ ಕಾಂಬಿನೇಷನ್ ಆದ್. ಜೋಕುಲು ಚಪಾತಿಗ್ ಜಾಮ್ ಪಾಡ್ದು ತಿನ್ಪೆರ್. ಜಾಮ್ಲ ಒಂತೆ ಪಾಡುನು ಕಾಂಡೆ ತೀಪೆ ಬೊರ್ಚಿಂದು ಚೂರು ಇಜಿನ ಧ್ರುವಿ ತಿನ್ಪುಜಿ ಚಪಾತಿ ಐಕೋಸ್ಕರ. ಜೋಕ್ಲಿನ್ ಪೂರ ರೆಡಿ ಮಲ್ತದ ಜೋಕುಲು ಶಾಲೆಗ್ ಪೋಯೆರ್. ಮೇರ್ಲ ಕೆಲಸ ಪೋಯೆರ್. ಇತ್ತೆ ಯಾನ್ ಎನ್ನ ಕ್ಲಾಸ್ ಬಿದವು ಪೋರೆ ಬಿದಾಡ್ದೆ. ಗೊತ್ತುಂಡು ಏತ್ ನಮ್ಮ ಏತ್ ಯಾನ್ ಪೊರ್ಲು ಮಲ್ತದ ಕ್ರೀಮ್ ಪಾಡ್ಲಿ ಬೊಕ ಯಾನ್ ಲಿಪ್ಸ್ಟಿಕ್ ಪಾಡಿಯೆ ಆಂಡಲ ಒಂದು ನಿಜವಾದ್ಲ ವೇಸ್ಟ್. ದಾಯೆ ಬಿದೆ ಜೋರು ಬರ್ಸ ಬರೋದುಂಡು. ಕಾಡೆ ಲಂಚನ ಇನಿ ಕಾಡೆ ಪೂರ ರೆಡಿ ಆದ್ ಪೂರ ಪೋನಂಗ ಬರ್ಸ ಜೋರು ಬಿದಾಡ್ ಬರಸುರಾಯಿನಿ. ಅಂಚ ಎಣ್ಣಿಲ ಬರೋದು ನಾನಲ್ಲ ಈ ಕ್ರೀಮ್ಲ ಲಿಪ್ಟಿಕ್ಲ ಪಾಡ್ದಿರ್ ಸಮಾಧಾನ ನಿಂತಿದೆ ಪೋನಾಗ ಪೂರ ಅಭ್ಯಾಸ ಆಡ್. ಅಂಚ ಐಲೈನರ್ ಪೂರ ಪಾಡೊಂದಿತ್ತೆ ಆಂಡ ಇತ್ತೆ ಕಮ್ಮಿ. ಬರ್ಸ ಬಂದುಂಡು. ಬರ್ಸ ಬರ್ನಾಗ ಕ್ಲಾಸ್ ಪೂರ ಪೋನಾಗ ಉದಾಸೀನ ಆತು ಗಾಡಿ ಪೋರೆ. ಕೆಲವೊಂದು ಗಾಡಿ ತಗುಲು ರಟ್ಟ ಒಂದು ರಟ್ಟ ಒಂದೇ ಹೋಗ್ತೀರ ಅವನ ಒಂಥರ ನರಕ್ಕನೆ. ಈ ಮಲ್ಲ ಮಲ್ಲ ಗಾಡಿ ತಗುಲು ಪಾಪ ಟೂ ವೀಲರ್ ಪೋಪಿನಾಗಲೆಗ್ ರಟ್ಟಣ ಮಲ್ಲೆಜಿ. ಅಕುಲು ರೈನ್ ಕೋಟ್ ಪಾಡ್ದು ನಡತೊಂದು ಪೋಪಿನಾಗಲೆಗ್ಲ ರಟ್ಟಣ. ಪಾಪ ಅಕುಲು ಶಾಲೆದ ಶಾಲೆ ಹೋಪಿನ ಜೋಕುಲು ಆವಡ್ ಬೇಲೆ ಹೋಪಿನಕುಲು ಆವಡ್ ಏನ ಮಲ್ಪೊಡು. ಚಂಡಿ ಆಂಡ ಒಂಜಿ ಅರ್ಧ ಒಂಜಿ ಅರ್ಧಕ್ಕರ್ಧ ಅಂಗಿ ಚಂಡಿ ಆದ್ ಪೋಪುಂಡು ಪಾಪ ರಟ್ಟುದಾಗಲ. ಮತ್ತೆ ಮಲ್ಲ ಮಲ್ಲ ಗಾಡಿ ತಗುಲು ಬೊಕ ಟೂ ವೀಲರ್ ತಗುಲ ಕೆಲವರು ಅಂಚನೆ ಪೋಪೆರ್. ಅಂತೆ ಮೆಲ್ಲ ಪೋಲಿ ಏರ್ಲ ಒಂದು ದಿನ ಅಲ್ಪ ಮಾನವೀಯತೆ ಒಂಚೂರು ನೆರೆಯನ್ಲೆ ಮನುಷ್ಯ ಅದು. ಅಂಚಿತೆ ಒರ್ಮರೆ ಗಂಟೆ ಆಂಡ್. ಇನಿ ಕ್ಲಾಸ್ ಕಾಂಪಿಟೇಷನ್ ಉಂಡು ರಂಗೋಲಿದ. ಅಂಚ ರಡ್ಡ್ ಜನ ಇತ್ತಂಡು ಕಾಂಪಿಟೇಷನ್ ರಂಗೋಲಿಗ್ ರಡ್ಡ್ ಜನ. ಅಂಚ ಎಂಕ್ ಬೇತೊಂಜಿ ಜನ ಸೆಲೆಕ್ಟ್ ಆದಿತ್ತೆರ್ ನಟ್ಟುಗು ಆದಿನಿ ರಜೆ ಆ ರಜೆ ಪನ್ನಿ ಎಂಕ್ಲ ಬೊರ್ಚಿನ ವರ ಉದಾಸೀನ ಮಲ್ತೆ. ಆಂಡ ಒವ್ವಡ ಒಂಜೇಕ್ ಸೇರೋಡೆ ಎಂದು ಪಂತೆರ್. ಅಂಚ ಅದು ಇತ್ತೆ ಒನ್ ಆ್ಯಂಡ್ ಓನ್ಲಿ ರಂಗೋಲಿ ಮಲ್ಪುವೆನ ದಾನೆ ಏನಂದ ಎಂಕ್ ಪ್ಲ್ಯಾನ್ಲ ಇಜ್ಜಿ. ಬೊಕ ಏನ ಮಲ್ಪುವೆನ್ ಒಂಜಿ ಮಂಡೆಡ್ ಉಂಡು. ಅವು ಮಲ್ಪ ಮಲ್ಪರೆ ಆಪುಂಡ ದೇವೆರೆನಡ ಮಲ್ಪವೇರ ತೂಕ. ಯಾನ್ಲ ರಂಗೋಲಿಡ್ ಎಕ್ಸ್ಪರ್ಟ್ ಲತ್ತ್ ಇಲ್ಲಡ್ಲ ಯಾನ್ ಪರ್ಬ ಗ್ರೂಪ್ನ ಮಾತ್ರ ರಂಗೋಲಿ ಪಾಡ್ನು ಡೈಲಿ ಪಾಡುಜಿ. ಈ ಜೋಕುಲ್ಲ ಹಾಳು ಮಲ್ಪೆರ್ ಬೊಕ ನಾಯಿಲು ಪೂರ ಗೊಬ್ಬೊಂದು ಉಪ್ಪುವೆರ್. ಅಂಚ ಯಾನ್ ಪಾಡುಜಿ. ಅಂಚ ರಂಗೋಲಿದ ಎಂಕ್ ಜಾಸ್ತಿ ಪ್ಲ್ಯಾನ್ ಇಜ್ಜಿ. ಸಿಂಪಲ್ ಸಿಂಪಲ್ ರಂಗೋಲಿ ಪೂರ ಬುಡ್ಪವೆ. ಒಂದು ಕಾಂಪಿಟೇಷನ್ ಅತೆ ಬೊಕ ಎಂಚ ನಮ್ಮ ಕಾಂಪಿಟೇಟ್ ಆದ್ ಅಗಲೊಟ್ಟುಗು ಉಪ್ಪೊಲಿ ಪಂದ್ ಮಲ್ಪೊಲಿ ಪಂದ್ ತೂವೊಡಿತ್ತೆ. ಇತ್ತೆ ರೆಡಿ ಆವೊಡು. ಟಿಫಿನ್ ಒಂಚೂರು ಪತ್ತೊಂದಿನಿ ಲೈಟ್ ಅದು ಒನಸ್ ಮಲ್ಪುಗಂದು. Stitching class ಅದು ಕಾಂಪಿಟೇಷನ್ ಮಲ್ಪ ಬಂದು ಮತ್ತೆ ಎಲ್ಪರ್ ತೂಲೆ ಎನ್ನ ಪರ್ಬಕನ ದಿನ ರಂಗೋಲಿ ಇತ್ತೆಲ್ಲ ಇಂಚ ಉಂಡು ಬಂದು ತೂಲೆ ಅವು ಮುಟು ದಿನ ಇಜ್ಜಿ ಪೂರ ಅಂಚನೆ ಕೆಲವೊಂಜಿ ವಾಟಿಲ್ ಎಲ್ಲ ನೋಡೆ ಪೋತು ನೋಡೆ ಪೋತು ನಂದು ಇವರ ಒಂದು ನೆಟ್ಟೆ ಉಂಡು ಈ ಪೂರ ಎಲ್ಲೋ ಉಂಡು, ಒಂದು ಕಲರ್ ಉಂಡು, ವೈಟ್ ಎಲ್ಲ ಉಂಡು, ಸುಮಾರು ಉಂಡು ವೈಟ್. ಮತ್ತೆ ಓ ಕಲರ್ ಆಲ್ರೆಡಿ ಪೂರ ಕಲರ್ಸ್ ಉಂಡು. ಈಗ ಅಂಗಡಿ ಹೋದ್ ಕನೋ ಬಂದಿಚ್ಚಿ ಯಾನ್ ಪೂರ ಕಲರ್ ಪೋಯ್ಸಲತ ಪರ್ಬಡ್ಗೆ ತಂದೆ. Pink, green, purple ಪೂರ ಉಂಡು ಆಲ್ರೆಡಿ. ಖುಷಿ ಆಂಡ್, ಖುಷಿ ಆಂಡ್. ಯಾನ್ ಎನ್ನೊಂದಿತ್ತೆ ಯಾನಿತ್ತು ಕುಡ ಅಂಗಡಿ ಬೋಡತ್ತ ಬಂದು ಈ ರೈನ್ ಕೋಟ್ ಪಾಡೊಂದು ಅಂಗಡಿ ಅಂಗಡಿ ಸುತ್ತುನ್ ಬಣ್ಣನೆ ಗರ್ವ ಇರ್ಪೆ ಕಂಡನೆ ಇರ್ಪೆ ನಿಕ್ಕೊಂಜಿ ಏನೋ ಉದಾಸೀನ ನಿಕ್ ಪೋದು ಅವೇನೊಂದೇನು ಕಂಡ್ರೆ ಆಪು ಜನಡ ಕಂಡ್ರೆ ಅನ್ಕೊಂಡು ಒಂದು ರಂಗೋಲಿ ನನಗೆ ಎತ್ತೊನಡ ತಂದ ಒಂಥರ ಟೈಮ್ ಲಾಂಡ್ ಗೆತ್ತೊನಡ ತಂದೆನೋ ಇತ್ತೆ. ಪೂರ ರಂಗೋಲಿದ ಪೊಡಿ ಉಂಡು, ಕಲರ್ಸ್ ಉಂಡು, ವೈಟ್ ಉಂಡು, red and white ಇದೊಂದು ರೆಡ್ ಚೂರೆ ಪುನಿ ಉಂಡು ರೆಡ್ ಅಂಚ ತುಕ ಅಲ್ಪ ಪೋದು ಒಂಚೂರು ವೀಡಿಯೋ ಮಲ್ಪುಯಾನ ನೀ ಮಲ್ಪೊಲಿ ದಾಲ ಮಲ್ಪುಜೆರ್ ಸೆಲ್ಫಿ ಸ್ಟಿಕ್ ಪತ್ತೊನ್ಪೆ ಅಲ್ಪ ಹೆಂಗೊಂಥರ ಏನನ್ನಾಗ ಕಾಚಿಗೆ ಆತೀನಿ ಎಂಕ್ ಇಲ್ಲಡಿ ಆ ನೀರು ಏತ್ಲ ಪಾತಿರು ಪಬ್ಲಿಕ್ ಎರ್ನೆಲ್ಲ ಎದುರುಡು ಪಾತಿರು ಒಂಥರ ಕಾಚಿಗೆ ಕಾಚಿಗೆ ಆತೀನಿ ಎಂಕ್. ನನ್ನ ಸೆಲ್ಫಿ ಸ್ಟಿಕ್ ನೋಡಿ ಪಾಡ್ದೆ ಗೊತ್ತಿದ್ವಿ ಪಾಂಡಿದ್ದ busy life. Powder ಪೂರ ಪಾಡೊಂಡ್ರೇಕು ಕೆಲವೊಂಜಿ ಬೊಗೊಣೆಲೇನು ಪೂರ ರೆಡಿ ಮಲ್ತಿತ್ತೆ. ಎಂಕ್ ಟಿಫಿನ್ ಬಾಕ್ಸ್ ಸಿಕ್ಕುದಿದ್ವಿ ನನ್ನ ಮಗಳಿನ ಒಂದು ಟಿಫಿನಿಂದ ಬಾಕ್ಸ್ ಪಾತೊಂದು ಅಂತೆ ಪೈಪು. ಕ್ಲಾಸಿಗೆ ಬತ್ತೆ ಕ್ಲಾಸ್ಡ್ ಮೂಲು ಮಾತ ನಂಬರ್ಸ್ ಪಾಡ್ದು ಕಾಲಮ್ ಪಾಡ್ದು ಇತ್ತೆ ಮಾತೆಲ್ಲ ರಂಗೋಲಿ ಬುಡ್ಪರೆ ಕುಲ್ಲಾದಿನಿ ಅಲ್ಲ ಯಾನ್ ಮನಸ್ಸುಡು ಎನ್ನ ದಿನೇನು ಕಣ್ಣು ಮುಚ್ಚಿದು they ರಾಯರನಿ ಎನ್ನದು ಅರೆನ ಒಂಜಿ ಈ ಒಂಜಿ ಸುರುಕು ಡ್ರಾ ಮಲ್ತೆ ಚಾಕ್ ಕೊರಿಯೆರ್ ಜೋಕುಲು ಅಂಚದ ಅಗುಲ್ಲ ಚಾಕ್ ಡ್ರಾ ಮಲ್ತುದು ಬೊಕ ರಂಗೋಲಿ ಪಾಡುವೆ ಇತ್ತೆರ್ ಅಂಚದ ಯಾನ್ಲ ಚಾಕ್ ಎತ್ತೊಂದು ಸುರುಕು ಒಂಜಿ ಡ್ರಾ ಮಲ್ತುದು ಐಡ್ ಬೊಕ ರಂಗೋಲಿ ಪಾಡೊಂದುಲ್ಲೆ. ಅಂಚ ಡ್ರಾ ಮಲ್ಪುನ ಉಂಡುತೆ ಮಸ್ತ್ ಮೇನ್ ಮೇನ್ ಇನ್ಪನೊಲಿ ದಾಯೆ ಪನ್ನಗ ನಮ ಬುಡ್ಪಾವುನ ಐಟ್ ಇಪ್ಪುನು ರಂಗೋಲಿ ನಮ್ಮ ಕಲರ್ನ್ ಮಿಕ್ಸ್ ಮಲ್ತುದು ಎಂಚಲ ಪಾಡೊಲಿ ಆಂಡ ಡ್ರಾ ಮಲ್ಪುನ ನಮ ವಾ ನಮ್ನಿ ಡ್ರಾ ಮಲ್ಪುವ ಒಂಜಿ ಚಿತ್ರ ಆವಡ್ ಒಂಜಿ ಒವ್ವೆ ಆವಡ್ ಅಂಚಾದ್ ಅವೆನೊಂಜಿ ಡ್ರಾ ಮಲ್ಪರೆಗ್ ಒಂಜಿ ಮನಸ್ಸು ಅಂಚನೆ ಒಂಜಿ ಬುದ್ಧಿ ಶಕ್ತಿ ಮಾತ ರಾಯೆರ್ ಕೊರ್ದು ಎಂಕೊಂಜಿ ಡ್ರಾ ಮಲ್ಪಯೆರ್. ಅಂಚಾದ್ ಎಂಕ್ ಮಸ್ತ್ ಜನ ಅಲ್ಲು ಪನೈತೆರ್ ಈರೇನ ಆರ್ಟಿಸ್ಟೇ ಆರ್ಟಿಸ್ಟೇ ಅಂದ್ ಆಂಡ ಆರ್ಟಿಸ್ಟ್ ಇಂದ್ ಅಗಲ್ನ ಬಾಯಿಡ್ ಪನೊಡು ಆಂಡ ಅವುಲ ರಾಯೆರ್ನ ಕೃಪೆ ಇಂದ್ ಪನ್ಪೆ ಯಾನ್. ಅಂಚಾದ್ ರಾಯೆರ್ನ ಒಂಜಿ ಪೊರ್ಲುಡು ಯಾನ್ ರಂಗೋಲಿನಿ ಬುಡ್ಪಾವೊಂದುಲ್ಲೆ ಪಂದ್ ಯಾನೇ ಎನ್ನುದುಜಿ. ಆತಲ ಒಂಥರ ಎಂಕ್ ಆಶ್ಚರ್ಯ ಇಂದ್ ಪನೊಲಿ ಆತಲ ಒಂಜಿ ಸರ್ಪ್ರೈಸ್ ಎಂಕೇ ಸರ್ಪ್ರೈಸ್ ಯಾನೇ ಬುಡ್ಪಾವುನ ಪಂದ್ ಉಂದು ಮಾತ ಅರ್ನನೆ ದಯೆ ಇಂದ್ ಪನೊಲಿ. ಅಂಚಾದ್ ಮಸ್ತ್ ಜನಕ್ ಖುಷಿ ಆಂಡ್ ಈ ಒಂಜಿ ರಾಯೆರ್ನ ತೂದು ರಾಯೆರ್ ಮುಗುಳ್ನಗೆ ಬೀರ್ದೆರ್ ಈ ಒಂಜಿ ರಂಗೋಲಿಡ್. ಕುಣಿಯುತ್ತಿದೆ ನೋಡಿ. ಬಲೆ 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 ಬಲೆ. ರಂಗೋಲಿ ಪೂರ ಬುಡ್ಪದಾಂಡ್ ಇತ್ತೆ ಎಂಕುಲು ವನಸ್ಗ್ ವನಸ್ದ ಟೈಮ್ ಆಂಡತಿ ಯಾನ್ಲ ಟಿಫಿನ್ ಕನದಿತ್ತೇನಿ ಏಪಲ ಟಿಫಿನ್ ಕನಪುಜಿ ಮಸ್ತ್ ಸಮಯ ಆಂಡ್ ಟಿಫಿನ್ ಕನವಂದೆ. ಅಂಚ ಎನ್ನೊಂಜಿ ರಡ್ಡ್ ಜನ ಬಂದುನಗಲ್ ಕುಲೊಂದು ಯಾನ್ ವನಸ್ ಮಲ್ಪುವೆ ಎಂಕುಲು ಶೇರಿಂಗ್ ಮಲ್ತೊಂದು ಉನ್ಪಿನಿ. ಅಂಚ ಎಂಕಲ್ನ ಟಿಫಿನ್ ಡ್ ಮೂಜಂತ ಏನ ಉಂಡು ಅವೆನ್ ಪಾಡೊಂದು ಪಾಡೊಂದು ಉನ್ಪಿನಿ. ಅಂಚ ವೆರೈಟಿ ತಿನೊಂದಿತ್ತ ಅಂಚ ಅಪರೂಪಡ್ ಇನಿ ವೆರೈಟಿ ತಿಂಡ ತಿಕ್ಕುಂಡು. ಅಂಚ ಇನಿ ಮನ ದಾನಿದ ಉಂದೊಂಜಿ ವ್ಲಾಗ್. ನೀತಕ್ಕ ಸಮಗಟ್ಲಿ. Independence day memory. ಹಾಂ. Sun is falling, speed in the black. Nobody driving, we're in the back. To the end of the world. Tides will rise, tides will fall with the gravity of you. ಅಂಡೆ ಇಂಡಿಪೆಂಡೆನ್ಸ್ ಡೇ ಲೆಕ್ಕ. ಹಲೋ ಮೇಡಮ್, ನಿಗಲ ಇರೆ ವರ ಇಜ್ಜದೆ? Happy Independence Day. 11 11 ಎಲ್ಲನೇ ಪಾರಡ ಆಪುಂಡು ಇಂಡಿಪೆಂಡೆನ್ಸ್ ಡೇ ಅದ. ಮ್ಯಾಮ್, ಪಲ್ಲೆ, ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಅಂದ್ ಅಲ್ಲೇ ಮ್ಯಾಮ್. ಪೂರ ಜನ ಬಲ್ಲ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಬಂದು. ವರ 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 ಕಲ್ಕಿಯರದು ನನ್ನ ನನ್ನ ಬಂಜಿಂಜದ. ವರ ಖಾಲಿ ಬಂಜಿ ಕಲ್ಕಿರಲ್ಲ ಬಂಜಿಂಜದ. ಯಾರಿದ ಎದುರು? ಓಲು ಮಾರಿದೆ. Thank you ma'am. Independence day sweet. ಕಡಿ. ತುಲೆ, ನೆಕ್ ಕಡಿ ಪನ್ಪೇರು, ಕಡ್ಲೆ ದಿಟ್ಟಡು ಪನ್ಪೇರು. ನಾನು ನಿನ್ನ ಡ್ರೆಸ್ ಚೇಂಜ್ ಆಯ್ತು, ನೀನು ಬರೋಣದೆ. ನಯನ ಬತ್ತನು ಮಲ್ಲೆ ಜೊತೆ ರಾಧಾ. ಫೋಟೋಸ್ಗೆ ಎಪ್ಪಾರೆ ಎಂಕುಲು ಮಿತ್ತಡ ಬೈದದಲ್ಲಿ. ಒಂದು ಪ್ರಿಯ, ಒಂದು ಪ್ರಜ್ಞಾ. मेरा नाम है प्रिया. ಮುಂಬೈ ವಾಲಿ. मुंबई वाली. मुझे नहीं पता आगे क्या. मुंबई वाली. यहाँ से कुछ दिख रहा है, ये देखिए गाइस. ಏ ತುಳುನಾಡು. यहाँ से कुंजगल दिख रहा है. देखिए गाइस, यहाँ से कुंजगल दिख रहा है. ಏ ತುಳು ಮಾತಿರು ಮಾರೈತಿ. ಮಲ್ಪಾಡ್ದು ತುಲೆ ಕುಂಜಗಲ್. ನಮ್ಮ ತುಳುನಾಡು ಕೊಡಂಜಗಲ್ ದೋಜನುಂಡು ಅದಾ. ಏರಿಗೆ ಬೋಡ ಪೋಲೆ ಪಡ. ಕೊಡಂಜಗಲ್. ಪೋನಗ ಜಾಗ್ರತೆ ಪೋಲೆ, ಅಲ್ಪ ಪೋನಗ ಏರ್ಲ ಸ್ಲಿಪ್ ಅವನುಂಡಿತ್ತೆ ಮಿತ್ತು ಮಲ್ಪಲೆ. ಇಲ್ಲ ತಿರ್ಲಿ ಇದು ಗಾಳಿ ಬರೋದುಂಡು. ವಿಡಿಯೋ ಮಲ್ಪುನ ಜನನೇ ಬ್ಲಾಗರ್ ಮಾಡುವೆರು. ಇಂಡಿಪೆಂಡೆನ್ಸ್ ಡೇ ದಾನಿ ಫುಲ್ ಎಂಕಲೆಗ್ ಸ್ವತಂತ್ರ ತಿಕ್ಕುದುಂಡು. ಅಂಚ ಮಿತ್ತಡ್ ಎಂಕುಲು ಫುಲ್ಲು ನಲ್ತೊಂದು, ವೀಡಿಯೋ ಗೆತ್ತೊಂದು, ಫೋಟೋಸ್ ಗೆತ್ತೊಂದು, ಪೂರಾ ಗೌಜಿ ಮಲ್ತೊಂದುಲ್ಲ. ಕ್ಲಾಸ್ ಇರ್ದಿತ್ತೆ ಬತ್ತೆ ತುಲೆ. ಇಂಚ ಕ್ಲಾಸ್ ಇರ್ದು ಒಂಜಿ ಅರ್ಧ ರಸ್ತೆ ಪಂಡ ಕೈತಲ್ ಕೈತಲ್ ಆನಗ, ಕೈತಲ್ ಕೈತಲ್ ಆನಗ ಜೋರ್ ಬರ್ಸ ಬತ್ತುಡು. ಅಂಚ ಬೊಕ ಒಂತೆ ಚಂಡಿ ಅವನ್ ಬೊಕ ಸುರು ಜೋರ್ ಬರ್ಕಿನ ತೂತು ರೈನ್ ಕೋಟ್ ಪಾಡಿಯೆ. ಇತ್ತೆ ತುಲೆ ಮೂಲು ಬರ್ಸ ಇಜ್ಜಿ, ಅವ್ಲು ಜೋರ್ ಬರ್ಸ ಹತ್ತುಂಡು. ರೈನ್ ಕೋಟ್ ಪಾಡ್ರಲ್ಲ ಉದಾಸೀನ ಆಪಿನಿ. ಈ ಮಾರ್ಗಡ್ದು ನಮ್ಮೊಂಜಿ ಪಿದಾಡಿ ಪಿದಾಡೊಂದು ರೈನ್ ಕೋಟ್ ಪಾಂಡ ಓಕೆ, ಅರ್ಧಡು ಉಂತದ್ದು ಪಾಡುವ ರೈನ್ ಕೋಟ್ ಅದಾಗ ವಾಗರ್ ಬರ್ಪಿನಿ, ಉದಾಸೀನೆಲ್ಲ ಆಪಿನಿ. ಅಂಚೆತ್ ಬೊಕ್ಕ ರೈನ್ ಕೋಟ್ ಪಾಡೊಂದೆ ಬತ್ತೆ. ಅಂಚ ಇನಿ ಎಂಕಲ್ನ ಇಂಡಿಪೆಂಡೆನ್ಸ್ ಡೇ ಎಂಕಲ್ನ ಕ್ಲಾಸ್ ತೂಯರತೆ ಏತ್ ಶೋಕ್ ಆಂಡಿಂದು. ಸೆಲೆಬ್ರೇಷನ್ ಸಿಂಪಲ್ ಆದ್ ಶೋಕ್ ಮಲ್ದೆರ್. ಅಂಚಂತೆ ಗಮ್ಮತ್ತಾಂಡ್. ಅಂಚ. ಈ ಸಲದೊಂಜಿ ಎಂಕ್ ಇಂಡಿಪೆಂಡೆನ್ಸ್ ಡೇದ ಒಂಜಿ ಸ್ಪೆಷಲ್ ಗಮ್ಮತ್ ಅಂತ ಪನೊಲಿ. ಅಂಚ ಎನ್ನ ವ್ಲಾಗ್ಲ ನಿಗುಲ್ ತೂದಿ ತೂಯಿನಗುಲು ಇಷ್ಟ ಆಂಡ ಎನ್ನ ವ್ಲಾಗ್ ಒಂಜಿ ಲೈಕ್, ಶೇರ್, ಕಮೆಂಟ್ ಮಲ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you for watching. Next ವಿಡಿಯೋದೊಟ್ಟು ಬರ್ಪೆ. ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್.